ಹಾಯ್ ಹಲೋ ನಮಸ್ತೆ ಮಾತಾಡಿಲ್ಲ ಕುಡಂಜಿ ವಿಡಿಯೋಗೆ welcome ಅಂತಂದ್ರೆ. ಸೊ ಇನಿ ಯಾನ್ ಮೆಹಂದಿ ಪಿದಾರ್ದೆ, ಒಂಜಿ ಮೆಹಂದಿ ಉಂಡು ಮುಲ್ಪನೆ ಇಲ್ಲದಲ್ಪ. ಅಂಚ ಮೆಹಂದಿ ಪಿದಾರ್ದೆ. ಯಾನ್ ಅತ್ತಿಗೆ ಉಲ್ಲೇರು, ಅನ್ನೆ ಉಲ್ಲೆ. ಐರ್ದ ಬೊಕ್ಕ ಒರಿ ಪುಟ್ಟೆ ಬರ್ಪೆ. ಪುಟ್ಟೆ ಎನ್ನ ಅತ್ತಿಗೆ ರಿಲೇಷನ್, ಎನ್ನ ಬ್ರದರೇ. ಸೊ ಪುಟ್ಟನ್ಲೆ ತರ ಬತ್ತೆ ಯಾನ್ ಇಲ್ಲಿ ಮುಲ್ಪ ಪೆರಿಂಜಿಡು. ಸೊ ಇತ್ತೆ ಅಡೆ ಪೋಂದುಲ್ಲೆ. ಮುಲ್ಪ ಇತ್ತೆ ಪಡ್ಡೆರ ಬಿಟ್ಟು ಟೆಂಪಲ್ ದಲ್ಪುಲ್ಲೆ, ಪಡ್ಡೆ ಬಿಟ್ಟದ ದ್ವಾರಲು ಇಂಚಿ ಪೋಡಾಕ್ಲ ಇಲ್ಲಗ. ಸೊ ಪುಟ್ಟನ್ಲೆ ತಂದು ಸೀದಾ ಮೆಹಂದಿ ಪೋಪ. ಓಕೆ, ತೂಕ ದಾದಾಪ್ನು ಒಟ್ಟುಗು ಬಬ್ಲುಲ್ಲೆ. ಸೊ ಬಬ್ಲುಲ್ಲೆ ಬೈಕ್ ಒಣ ವೀಡಿಯೋ ಮಲ್ತಿಚ್ಚಿದೆ ಪಂಡ ಮೌಂಟ್ ಇಚ್ಚೆನ್ನ. ಸೊ ಒಂಚ ವೀಡಿಯೋ ಮಲ್ಪ ಆಯ್ಚಿ. ನೆಕ್ಸ್ಟ್ ಪಂಡ ಮೌಂಟ್ ದುಮ್ಮದ ಮೌಂಟು ಓಲ್ ಪೋತನ ಇಜ್ಜವು ಹಾಲಾತಂದು. ಸೊ ಇತ್ತೆ ಮೌಂಟ್ ಇಜ್ಜಿ, ವೀಡಿಯೋ ಮಲ್ಪ ಆಯ್ಚಿ ಬೈಕ್ ಬಂದಾಗ. ಸೊ ಬೈಕ್ ಉಂತಾದ ವೀಡಿಯೋ ಮಲ್ತೀನಿ ಬೇಕು. ತೂಕ, ನಾನು ಪುಟ್ಟನ್ಲೆ ತಂದು ಮೆಹಂದಿ ದಡಿ ಪೋಯಿ. ಹಲೋ ಗೈಸ್, ಎಂಗ್ಲು ಮೆಹಂದಿ ಬತ್ತ. ಮೆಹಂದಿ ದಡಿ ಸ್ವಲ್ಪ ರೋಡ್ ಉಲ್ಲ, ಕತ್ತಲ್ ಉಂಟೊಂದು. ಅಂಚ ಮೇರ್ ಮೆಟಲ್ ಚಾಲು ಅಂತೀವಿ. ಸೊ ಎಸ್ ಗೈಸ್, ಬಾಯ್. ಅಲ್ಲ, ಮೇರ್ ಎಂಗ್ಲ ಪುಟ್ಟೆ, ಮೇರ್ ಎನ್ನ ಮೆಗ್ಗೆನೆ, ಬ್ರದರ್ ಫ್ರಮ್ ಅನದರ್ ಮದರ್. ಅವೇತ ಯಾ ಬೊಕ್ಕ ಏನು ಇಂಗ್ಲೀಷ್ಲ ಬರ್ಪುಜಿ. ಬಾರಿ ಪೊರ್ಲ ಆತಾರಲ್ಲ ಪ್ರಸಾದ್. ಕಾರ್. ಮೇರ್ ರಸಿಕರ ರಾಜೆ. ಅಂಚ ಮುಲ್ಪ ಎನ್ನ ಅನ್ನೆಲ ಅತ್ತಿಗೆಲ್ಲ ಬರ್ಪೆರಿಗೆ. ಅಂಚ ವೆಯ್ಟ್ ಮಲ್ತೊಂದುಲ್ಲ. ರೋಡ್ ಉಲ್ಲ, ಈ ರೋಡ್ ಸರ್ತ ಪಂಡ ಅಲ್ಲಿ ಈ ಮೆಹಂದಿ ದಿಲ್ಲ ಪೋಪುನು ಸೀದಾ. ಸೊ ವೆಯ್ಟ್ ಮಲ್ತೊಂದುಲ್ಲ. ಉಂದಾನೆ ಕತ್ ಕಪ್ಪು ಕಪ್ಪು ತೋಜುಂಡು. ಈರ್ ಬರ್ಲದ. ಸೊ ಎನ್ನ ವಾಯ್ಸ್ ಏನೊಂದು ನಿಕ್ಲೆಗ್ ಯಾನ್ ಮೆಹಂದಿ ಅಡೆ ಬೈದೆ. ಮುಲ್ಪ ಒಂದು ಸೌಂಡ್ ದೀತೀರು, ವಾಯ್ಸ್ ಕೇನುಜಿ. ಪಿರಡ್ ಮೆಹಂದಿ ಇಲ್ಲಗ ನಲ್ಲ ಇಲ್ಲಗ ಪೋತುಜ ಅಲ್ಲ. ಮೂರು ಮೇರು ಮೂಲು ಪುಂಡಿ ಬೇಪ ಒಂದುಲ್ಲೇರು. ಅಲ್ಪ ನಮ್ಮ ಸೌಂಡ್ ದಾಕ್ಲಿಲ್ಲೇರು. ನನ್ನ ಫ್ರೆಂಡ್ ಹಾಕ್ಲಿ ಬಲ್ಲಿ ಅಡಿ ಪೋಯಿ. ಆಕ್ಲ ಜನರೇಟರ್ ಅದನ್ನ ಅರ್ಥ ಆಪನಿಗೆ ಜನರೇಟರ್ ಅಲ್ಲ. ಮೂಲ ನಮ್ಮ ಸೌಂಡ್ ದಾಕಲಿ ಅಲ್ಲ. ಮೇರ್ ದನಿ ಪೂರ ಲೈಟಿಂಗ್ ಸೌಂಡ್ ಪೂರ ಮೇರ್ ದನಿ. ಮೇರ್ ಎಂಗ್ಲ ವಸಂತನ್ನೇ ಡೆಕೋರೇಷನ್ ದನಿ. ಅಂಚೆ ನಮ್ಮ ಪೂರ ಮ್ಯಾನೇಜ್ಮೆಂಟ್ ಮೇರ್ನ, ಫುಲ್ ವ್ಯವಸ್ಥಾಪಕ ಉಸ್ತುವಾರಿ ಮೇರ್ನ. ಅತ್ತು ಮುಂದೆ ಯಾರನ್ನ ದರೀನಿ. ಮೊಬೈಲ್ ಗಾಡಿ ಎನ್ನಲ್ಲ. ಇದೆಲ್ಲ ಅರ್ಥ ಆಪುಂಡ? ಜೋಡಿ ಮಾತ್ರ ಬರ್ಲ ಬರ್ಲ. ಎಂಕ್ ಮದಿಮೇಲೆ ಆತುಜಿ, ಮದಿಮೇಲೆ ಆತದೆ. ನಿಕ್ಲಣ್ಣ ಮಲ್ಲೇಜಿ. ಪೋಯ್ ಗೈಸ್, ಪೋಯ್. ಪೋಯ್ ಎಂಚ ಉನಸುಂಡತ ಪೋಯ್. ಎಲ್ಲ ನಡತೊಂದು ಪೋಯ್. ಕ್ಯಾಮರಾ ಎದುರು ಬತ್ತಡ. ಬೊಕ್ಕೊಂಜಿ ವಿಷಯ ಬಂದ್ಬೇಡಿ. ಮೇರು ಮೇರುಲ್ಲೇರುತ್ತೆ. ಮೇರು ನಮ್ಮ ಡಾಕ್ಟರ್ ಬ್ರೂ ನಮ್ಮ ಅಲ್ಲ ಫ್ಯಾನ್. ಒಂಜಿ welcome ಮಲ್ಪಿ ಎಂಚ ಮೇರ್ನ ಡೈಲಾಗ್ ಉಂಡು. ನಮಸ್ಕಾರ they ಬಲ್ಲೆ ಅವು ಈರ್ ಬಂದ ಸೋಕು ಬಲ್ಲೆ. ಒಬ್ಬ ಒಂದು ಇಂಚಿನ ಒಂದು ಸ್ಪ್ರೇ ಬರ ಬಾರ್ದು ಆತನ ಕಡೆ. ಎಂಟ್ರೆನ್ಸ್ ಅಲ್ಲಿ ಪಚ್ಚ ಪಚ್ಚ ಆತನ. ಬಾರ್ಗ್ ಬರ್ತೀನಿ. ಜಾಗ ಇಕ್ಕಟ್ಟು ಗೈಸ್. ಎಲ್ಲೆ ಜಾಲಿ ನಲ್ಪರ ಆಪುಜಿಗೆ ಅಂದ್ರೆ ಮೇರೆ ನಲ್ಪ ಗಂಟೆ ಬರ್ತೀನಿ. ಮೇರೆಗೆ ಜಾಲಿ ಎಲ್ಲಿ ಆಂಟಿಗೆ ನಲ್ಪರ. ನಮಸ್ಕಾರ ದೇವರು. ಜೋರ್ ಜೋರ್ ಎನ್ನ ಅಪ್ಲೋಡ್ ಎಲ್ಲೇ ಅವು ತೂಕ. ಇದು ವಿಡಿಯೋ ಕಮ್ಮಿ ಇತ್ತು, ಎಲ್ಲೇ ಅವು ವಿಡಿಯೋ ಲೆಂತ್ ಇತ್ತಂದ ಲೇಟ್ ಆವು. ಒಂಜಿ 10 ನಿಮಿಷದ ವಿಡಿಯೋ ಅಪ್ಲೋಡ್ ಮಲ್ಪರೆ ಕಡೆ ಬೊಲ್ಪುರ್ದು ಬಯ್ಯ ಮುಟ್ಟ ಕಾತೆ. ಎಡಿಟ್ ವೈಟ್ ಮಲ್ಪುನ. ಎಡಿಟ್ ವೈಟ್ ಲಾಪುಂಡು. ಪಾತೆ ಕೂಡ ಬೋಡು ಅದು ಫ್ರೀ ಆದ್ ನಮ್ಮೆಲ್ಲ ಕೊರ್ಜಾಲ್ ಪೋಯಿ ಕೊರ್ಜಾಲ್ ಪೋಯಿ ಅಂದ್ ಈರ್ನ ಬುದರ ಏನ ಬಂದಾರು ಎನ್ನ ಬುದರ್ ಯಶವಂತ್ ಹಾಂ ಯಶವಂತ್ ನಮ್ಮ ಪೂರ ಒಂಜೆ ಗ್ಯಾಂಗ್ ಅದಾ ಎಸ್ ಎಂಚ ಎಂಚ ಫೀಲ್ ಆಪುಂಡು ಮದರಂಗಿ ಬರ್ತದೆ ನಿಕ್ಲು ದಾದ ಉಂಡು ಮದರಂಗಿ ಬರ್ತದೆ ಮದ್ರಿಂಗಿಡು ಜಾಸ್ತಿ ಇಂಬೆ ದಯ ಬರ್ಪುಂಡು. ಓಂಗರ ಅರ್ಪುಂಡು ಯಾನ್ ಮಾತ್ರ ಓಂಗುಜಿ ಯಾನ್ ಅಂಚಾತ್ ಎಂಗಲ್ ಜೋಕುಲು ಯಾನ್ ಅಂಚಾತ್ ಮೇರೊಂದು ಜಾಸ್ತಿ ಮೊಕಲು ಮೊಕಲು ಪೂರ ಜವನೇರು ಜವನ ಟಿಕೆ ದಾಖಲೆ ಎಂಚ ಉಲೈ ಪೋರೆಜ್ಜ ಲೈ ಬರೋಣ ಲೈ ಬರೋಣ ವಿಸ್ಮಾಲ್ ಬರೋಣ ಉಲೈ ಲೆಪ್ಪುವೇರ ನಮ್ಮನ್ನು ಇದೆ ನಾವು ಬೋರ್ಡ್ ಉಲೈ ಲೆಪ್ಪುವೇರ ಇಜ್ಜ ಎಕಡೆ ಮತ್ತೆ ಮೂಲು ಬಾಕಿ ಇಲ್ಲದೆ ಉಂಟದು ಎಂಟ್ರಾನ್ಸ್ ಉಲೈ ಪೋತುಜ ತೂಕ ಉಲೈ ಪೋ ತೂಕ ದಾದ ಮಾತ ಉಂಡು ತೂಕ ಮಕ್ಳು ಮಾತೆರ್ಲ ಬರ್ಪೇರಿ ನಿಮ್ಮ ಮಾತೆರ್ಲ ಉಳ್ಳೇರು ಮೆಹಂದಿ ಫುಲ್ಲು ಪೋಯ್ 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 ಮೇರ್ ಮಲ್ಲ ಡ್ಯಾನ್ಸರ್ ಗೊತ್ತುಂಡೆ ಇರ್ತದಿಪ್ಪಾರ ಡ್ಯಾನ್ಸ್ ಪುರ ಬೇತೆ ಬೇತೆ ಡ್ಯಾನ್ಸ್ ಮಾತ ಉಳ್ಳೇರು ಮೇರ್ ಗೈಸ್ ಮೇರ್ ಮಲ್ಲ ಡ್ಯಾನ್ಸರ್ ಸೇರು ಸ್ಟೇಟಸ್ ಬರ್ದಿತ್ತ ಇತ್ತೆ ಸೀದಾ ಉಲೈ ಪೋಯಿನಮ್ಮ ಅಂತೆ ಮರಳು ಕಟ್ಟಿನ ಜಾಸ್ತಿ ಅಂడి ಜವನೇ ರೀತಿ ನಂಚಿನಿ ಸೊ ಇತ್ತೆ ಉಲೈ ಪೋಯಿ ನಮ್ಮ ಹೊಸತ್ತು ಕಪಾಲ್ಸ್ ಉಳ್ಳೇರು ಅಲ್ಪ ತೂವೊಂದುಲ್ಲೇರು ನಮ್ಮ ಸೀದಾ ಉಲೈ ಪೋಯಿ ಬಲೆ ಬಲೆ ಗೈಸ್ ಉಲೈ ಪೋಯಿ ಚಪ್ಪಲ್ ಪಾಡ್ಗ ನಮ್ಮ ದೀವರಿಜ್ಜಿ ನಮ್ಮ ದೀವರಿಜ್ಜಿ ಯಾನ್ ಓಲ್ಲ ದೀಪಜ್ಜಿ ಆಕೇರಿಜಿಲ್ಲ ಮರಲಿ ಮುಂದೆ ಇಲ್ಲಿ ತಿಂಗಳು ಎಡ್ಡೆ ಕಾಸ್ಟ್ಲಿ ಇದು ಚಪ್ಪಲ್ ಪದ ಮರಲ ಎರ್ಲ ತುಂಬಿ ಎರ್ನ ಅವನು ಏರ್ಕೊನು ಹೋಯ್ನು ಬುಗಿವೇನಿ ಸ್ಮೂಕರ್ ಮೂಲ ಬಾರ್ಜರು ಪೋಯ್ ಬೇಗ welcome ನಮ್ಮ ಹೊಸ ಕಪಲ್ಸ್ ಉಳ್ಳೇರು ಅಲ್ಲ ಮದಿಮೆಯರು ಮೂಲ್ಲೇರು ನಮ್ಮ ಹೊಸತ್ತು ಮರಂದ ಮದಿಮೆಯರು ಅವಳು ಅನ್ನೆಲ್ಲ ಅತ್ತಿಗೆಲ್ಲ ಉಳ್ಳೇರು ಅಲ್ಲಿ ನಮ್ಮ ಹೊಸತ್ತು ಮದಿಮಲ್ ಎಂಚ ಉಲ್ಲ ಬರ್ಲಾತಾರ ಬರ್ಲಾತಾರ ಹೆಂಗೆ ಖುಷಿ ನೀರು ಬಾರ್ ಸೋಪ್ ತಗೊಂಡಾರ ಬರ್ಲಾತೀರ್ ಅಲ್ಲ ಅಲ್ಪ ಅತ್ತಿಗೆ ಉಳ್ಳೇರು ಅವಳು ಅಣ್ಣೆ ಉಳ್ಳೆ ಹಾಂ ನಮಸ್ಕಾರ ಏ ಬಾತನ್ ಒಂದು ಆರ್ನ ಅಕ್ಕ ಎನ್ನ ಅತ್ತಿಗೆನ ಅಕ್ಕ ಒಂದು ಆರ್ನ ಹಸ್ಬೆಂಡ್ ಮೊರನಿ ಮದಿಮೆಯನಿ ಅಪಗ ಲಾಗ್ ಮಲ್ಪರ ಆಯ್ಜಿ ಅಪಗ ವ್ಯವಸ್ಥೆ ಇಜ್ಜಾಂಡ್ ಅಪಗ ವ್ಯವಸ್ಥೆ ಇಜ್ಜಾಂಡ್ ಎಲ್ಲ ಇತ್ತೆ ಮಲ್ತೊಂದುಲ್ಲೆ ಸೊ ಅಕ್ಲ ಮದುವೆ ಮೊರನಿ ಬಾರಿ ಗ್ರ್ಯಾಂಡ್ ಇತ್ತನು ಫುಲ್ಲು ಮೇರ್ನ ಇತ್ತನು ಉಸ್ತುವಾರಿ ಪೂರ ಅಲ್ಲ ಅತ್ತಿಗೆ ಅವೇನು ಅನ್ನೆ ಮದಿಮೆದ ಮದ್ರಿಂಗಿದ ಇಲ್ಲು ಸೌಂಡ್ ಸೆಟ್ಟಿಂಗ್ ಉಂಡು ಸ್ಟೇಜ್ ಉಂಡು ಅಲ್ಲ ಮುಲ್ಪ ಉನಸ್ ಉಂಡು ಪುಟ್ಟ ಅಲ್ಲ ಮುಲ್ ಉನಸ್ ಉನಸ್ ಉಂಡು ಉನಸ್ ಒಂದು ಇಲ್ಲಿ ಎಂಗ್ಲು ಎಕಡೆ ಬೈದ ಎಕಡೆ ಬೈದ ಅಲ್ಪ ವ್ಯವಸ್ಥೆ ಸರಿ ಇಜ್ಜ ಅಂದ್ರೆ ಜನರೇಟರ್ ಸರಿ ಇತ್ತಿಜ್ಜಿ ಎಂಗ್ಲು ಸರಿ ಮಲ್ತು ಬರ್ತೀನಿ ಇಜ್ಜಿಜ್ಜಿ ಜನರೇಟರ್ ಸರಿ ಇತ್ತಿಜ್ಜಿ ಅವ್ನು ಸರಿ ಮಲ್ತು ಬರ್ತೀನಿ ಎಂಗ್ಲು ಎಕಡೆ ಬೈದ ಎಂಗ್ಲು 6 ಗಂಟೆ ಬೈದ 6 ಗಂಟೆ ಬರ್ತದೆ ಬೇಲೆ ಮಾಡಿ ಹೇಳ್ತಾ ಇತ್ತ ಲಾಟಿ ಇಜ್ಜಿ ಬೊಕ್ಕ ಲಾಟಿ ಇತ್ತ ವೀಡಿಯೋ ಒಂದೊಂದು ಆ ರಾತ್ರಿ ಹಾಂ ಹೊರ ಪೋಡಿಗೆ ಕೊಟ್ಟಡು ನಿಗ್ಲು ಪೋಲೆ ಯಾ ಮುಲ್ಪ ಒಂದ್ರೆ ವಿದೌಟ್ ಜೋಡು ಯಾನ್ ಪೋಪು ಜಂಗೆ ಟ್ಯಾಪ್ ಜಾವು ಓಕೆ ಫೋನ್ ಅಲ್ಪ ಪೂರ ನಮ್ಮನೆ ತೂಪೇರೆ ಹೆಂಗೆ ಟ್ಯಾಪ್ ಜಾವು ಪೂರ ಎಂಚ ಪೋಯ ಆಗ ಲೈನ್ ಉಂಡೆ ಇತ್ತು ಅವು ಏಪಾಗಿ ಪೂರ ಮುಗ್ಗಿ ಬೊಕ್ಕ ಪೋಯ್ ದಾದ ಮಲ್ಪರ್ ದಾದ ಅವನು ಜನ ಇಂಚೆಲ್ಲ ಸೇರುವೇರು ನಮ್ಮ ನೀವು ಕೋಲ್ ಬತ್ತಾವಡಿ ನಮಸ್ಕಾರ ದೇವರು. ಜನ ಮಾತ್ರ ಫೋನ್ ಜನ ಫುಲ್ ಜನ ಫುಲ್ ಉಲ್ಲೇರು ಜಾಲಿ ಎಲ್ಲಿ ಆತನ ಜನ ಫುಲ್ ಉಲ್ಲೇರೇನಿ ಜನ ಮಲ್ಲ ಜನ ಮಲ್ಲ ಆತನ ಜಾಲಿ ಎಲ್ಲಿ ಆತನ ಎಂಚನಿ ಜಾಲು ಪೊಡಿ ಆಪಿಲೆಕ ಉಂಡು ಜಾಲು ಪೊಡಿ ಆಪಿಲೆಕ ಉಂಡು ಅಂಚ ಮೆರೆಗ್ ಬೇಜಾರಾದ ಮೆರೆಗ್ ಡ್ಯಾನ್ಸ್ ಮಲ್ಪರೆ ಜಾಗ ಎಜ್ಜಿ ಜಾಗ ಇಜ್ಜಿ ಜಾಗ ಎಲ್ಲಿ ಆಂಡ್ ಜಾಲು ಬಜಿ ಎಲ್ಲಿ ಆಂಡಿಗೆ ಮೆರೆಗ್ ಮೇರ್ನ ಡ್ಯಾನ್ಸ್ ಲೇಯರ್ನ ಮೇರ್ನ ಡ್ಯಾನ್ಸ್ ಲೇಯರ್ನ ಮೇರೆಗೆ ಒಂಜಿ ಜಾಲ ಒಂಜಿ ಗ್ರೌಂಡ್ ಫುಲ್ ಬೋಡು ಕೊರಿಯಾಗ್ बजी भंग भंग होता है आता है हुआ हिंदी ಒಂದೊಂದೇ आता है पूरा नहीं आता है ಆಗಲ ಅಲ್ಪ ಪೋಯರು ಆಗಲ ಅಡಿ ಎತ್ತು ನಮಸ್ ಪೋಯ್ ಓಕೆ ಬೇತದಾಲ ಉಂಡ ನೆಕ್ಸ್ಟ್ ನಮ್ಮ ಸೀದಾ ಅಡೆ ಪೋಪ ಪೂರ ಕಡೆ ಪಾಂತೇನೆ ಪುನಃ ಅದೇ ಮೂಲು ಸೌಂಡ್ ಇಡ್ಲ ಪಾಂತುಂಡು ನೆಲದ ಫುಲ್ ಪಾಂತೆ ಅಲ್ಪ ಸ್ಟೇಜ್ ಇಡ್ಲ ಪಾಂತೆ ಫುಲ್ ಹೊರಮೇಲ ಪಾಂತೆ ಉಂಡು ಪಾಂತೆ ಆತ ಈಗ ಏನು ಬಂದಿನ what is that ಬಿಡತ್ತೆ ಮೇರೆ ಅಂಗಿಡು ಉಂಡು ಬಿಡತ್ತೆ ಸ್ಟೇಜ್ ಇಡ್ತಿಲ್ಲ ಪಾಂತೇನ ಪಾಂತೆ ಫುಲ್ ಪಾಂತಡೆ ನಮ್ಮ ಅವಳು ಅಡಿಗಿಡಿ ಬಂದತ್ತ ಪಾಂತೆ ಕಾಕಜಿ ಕೊಡ್ತೀರ ವಾ ನಮ್ಮನೆ ಪೂರ ಕುಟುಂಬ ಸಮೇತ ಬಲೆ ಎಂದು ಸ್ಟೇಜ್ ಸ್ಟೇಜ್ ಫುಲ್ ಪಾಂತೆ ಪೂರ ಪಾಂತೆ ಹಾಕೋದಿಲ್ಲ ಇದು ಫುಲ್ ಪಾಂತೆ ಫ್ಯಾನ್ ಪಲ್ಪೆ ಒಂದು ನಮ್ಮನೆ ಆತಾ என்ன ನೆತ್ತಲೆ ತಿರ್ಗವೆ ನೆತ್ತಲೆ ತಿರ್ಗಲೆ ಒತ್ತಿ ಒತ್ತಿ ಅಂಚ ಅಂಚ ವೆರಿ ಗುಡ್ ಬಸ್ ಐನ್ ತಿರ್ಗಲೆ ಜಾಬ್ ಮಾಡ್ತಾರೆ ವೈಟ್ ಆಫ್ ಮಾಡ್ತೀನಿ ಆಫ್ ಮಾಡ್ಬಾರ ಇಜ್ಜಿ ಆನ್ ಉಂಡು ಏತ್ ಕೊರ್ಪಾರೆ ಚಾಲೆಂಜಾ ಏತ್ ಏತ್ ತಾಗನ್ ಅಲ್ಲಿ ಎಂಚಿನ ಪ್ಲೇಟ್ ಖಾಲಿ ಮಾರೆ ಅಂಜಾನ್ ಬರಲ್ಲಿ ಉನ್ನಸಿಗೆ ಬೈದು ಧರ್ಮ ಎಂಗ್ಲೇನ್ ಬುಡ್ದು ಉಂಡಾರತ ಮೇರ್ಲ ಧರ್ಮ ಆರ್ಲ ಧರ್ಮಗೆ ಅನಸ್ ನಮ್ಮ ನಮ್ಮ ಮೇರು ಉನ್ನಸೆ ಮಲ್ದಿದೆ ಮೇರು ಏತ್ ಒಂಜಿ ಮೇರ್ನ ಎಂಚಿನ ಅನ್ಪಣೈಕ್ ನಿಷ್ಠಾವಂತೆ ನಿಷ್ಠಾವಂತೆ ಬರಿಗುಂತರ ಆಪುಜಿ ಒಂದು ಸಾಧ್ಯತೆ ಆಪುಜಿ ಓಟೆ ತಿರ್ಗಾವನು ಹಾ ಇರತ್ತಾ ಯಾರತ್ ಮೇರ್ ಮೇರ್ ಹಾಂ ಯಾಕಲ್ ಗಾಯ್ ಇನ್ನೊಂದು ಲೇರು ಗಂಡ ಹೆಂಡತಿ ಒನ್ ಒನ್ ಮೈಕ್ ಮೈಕ್ ಮೂಲುಂದ ಗಂಡ ಹೆಂಡತಿ ಗಾಯ್ಸ್ ತುಲೆ ಉನ್ಪುಂದುಲೆ ಧರ್ಮಗುದೆ ಆ ಪಂಜನ ಕಣ್ಣು ತುಲೆ ಲೇ ತುಲೆ ತುಲೆ ಹಾಂ ನಾನು ಕುಡೂರ ಕುಡೂರ ಇಂದ ತುಗ ತುಗ ಒಂದು ರಡ್ಡು ಪಾಡೊಲ್ಲ ಎಡ್ಡೆ ಆಪುಂಡವು ಗಮ್ಮತ್ತೊಂದು ವೇಸ್ಟ್ ಮಲ್ಪೊಚ್ಚಿ ಇನಿ ರೋಸ್ಟ್ ಅವೇ ಐಟ್ ಏತ್ ಬೂರ್ದಿಪ್ಪು ಗೊತ್ತುಂಡು ನೀರಿಗೆ ಮಗ ಅಲ್ಪ ಅಲ್ಪ ಸ್ಟೇಜ್ ಇಡ್ದುಲಿ ಅದ ತಿಕ್ಕ ಒಂದು ಗೈಸ್ ಅವೇ ಬೊಕ ಮೇರೆ ಏನ ಬಂದೆ ಒಂಜಿ ಮಾಮನ ಒಂಜಿ ಪಪ್ಪನ ಏನಿಗೆ ಒಂಜಿ ಕೇಕ್ ಯೋ ಐನು ಮೂರ್ಗ ತುಂಬೆ ಪೋತುಂಡು ಅಲ್ಲ ಆರು ತಿಂದ ಅಲ್ಲ ಕೇಕ್ ಕೈಟುದುಲೆ ಅಲ್ಲ ಕಲ್ವಿ ಕಲ್ವಿ ಏ ಮಿಕ್ಸರ್ ಮೂಲುಂಡು ಏನ್ ದಾದ ತಾಗುಂಡು ಗೈಸ್ ತೋಜಿ ಪಲ್ಲೆ ಗೈಸ್ ಅಲ್ಲ ಇದರ್ತೆ ಸೇಮ್ ಆ್ಯಂಡ್ ಮಿಕ್ಸರ್ ಅಲ್ಲ ಆರು ಪೂರ ದೆತ್ತೀರ್ ಇಂದೇರ್ನ ಯಾನ್ ಬೇತಾಕ್ಲಂದಿನ್ನಿ ಗೈಸ್ ಇಂಗ್ಲಿ ಕಟಿಂಗ್ ಹೇಳ್ತೀನಿ ಎಂಗ್ಲಿ ಮನಸ್ಸು ಅಪ್ಪ ಎಂಚ ಆತನ ಸೌಂಡ್ ಲೈಟಿಂಗ್ ಎಂಚ ಆತನ ಸೌಂಡು ಗೊತ್ತಾ ಒಂದು ಸೌಂಡ್ಗೆ ಏನು ನೆಟ್ ದಾಲ ಮಲ್ಪ ರಾಪಜಿ ಅಲ್ಲ ಕಟ್ಟಿಂಗ್ ಪ್ಲೇಯರ್ ಉಂಡು ಹೋಯ್ತಾ ಸೌಂಡ್ the ಬರ್ಪು ಜೊತೆ ಬೇಸ್ the ಪಾತೆರ್ನ ಬರ್ಪು ಮೂರು ಬರ್ಪು. ಸೊ ಸೌಂಡ್ ಲೈಟಿಂಗ್ ತೂಲೆ ಸೌಂಡ್ ಸೆಟ್ಟಿಂಗ್ ಒಂದು ಬ್ಯಾಕ್ ಸ್ಟಾರ್ ಉಂಡು ರಡ್ಡ್ ಬೇಸ್ ರಡ್ಡ್ ಟಾಪ್ ಅಂಚೆ ಲೈಟಿಂಗ್ ತೂಲಿ ಏಪಲ ಮಸ್ತ್ ಪಾಡ್ವೇರು ಇನ್ನೊಂದು ಜಾಲಿ ಇಲ್ಲ ಇಲ್ಲ ಜಾಗ ಇಲ್ಲ ಅಂದ್ ತಮ್ಮಿ ಲೈಟಿಂಗ್ ಮಲ್ದೇರು ಮೇರು ಅಖಿಲೇರು ಆರ್ನ ಫ್ರೆಂಡ್ಸ್ ರಡ್ಡ್ ಜನ ನಮ್ಮಲ್ಲ ಫ್ರೆಂಡ್ಸ್ ತುಂಬ ದಿವಸ. ಸೊ ಸೌಂಡ್ ಮತ್ತೆ ಇದನ್ನ ಕಾಂಟ್ಯಾಕ್ಟ್ ಮಲ್ ಮೇರೆಗೆ ಮೇರ್ನ ಶಿಫ್ಟ್ ಶಾಪ್ ಉಂಡು ಪೆರಡಿ ಇಲ್ಲ ಉಂಡು ಸೌಂಡ್ ಲೈಟಿಂಗ್ ಬೊಕ್ಕ ಪೂರ ಶಾಮಿಯಾನ ವ್ಯವಸ್ಥೆ ಡಿಜೆ ಎತ್ತನ ಈವೆಂಟ್ ಇತ್ತನ ದಾದ ಇತ್ತನ ಪೂರ ಪಲ್ಲೆ ಪಲ್ಲೆ ಮೇರ್ನ ನಂಬರ್ ಮಿನಿ ಬಾಡ್ಗ ಮೇರ್ನ ನಂಬರ್ ಉಂಡು 14 ಹಾಂ 14 ನಂಬರ್. ಸೊ ಮೇರ ನಂಬರ್ ಬೊಕ್ಕ ಪಾಡುವೆ ನಂಬರ್ ತಿರ್ತು ತಿರ್ತು ಪಾಡೊಂದಿಲ್ಲ ತಿರ್ತು ತೋಜೊಂದು ನಂಬರ್ ಯಾ ಮುಲ್ಪ ಉಂಡು ಕೈ ದಿಪ್ಪಲೆ ತೋಜಿ ನಂಬರ್ ನಂಬರ್ ಕಾಂಟ್ಯಾಕ್ಟ್ ಮಲ್ಪಲೆ Annapoorneshwari digital sounds and lightings ಬೊಕ್ಕ ಪೂರ ಈವೆಂಟ್ ತುಕ ಕೇಕ್ ತುಕ ಒಂಜಿ ದುಡ್ಡು ತೆತ್ತು ಕೊರ್ಲೆ. ಹ್ಯಾಪಿ ಬರ್ತ್ಡೇ ಒನ್ಸ್ ಅಗೇನ್. ಏತ್ನ ವರ್ಷದ ಏತ್ನ ವರ್ಷದ ಒರ್ಂಬ ಒಂಜೆ ಕೈತಿ ಭಯಂಕರ. ಅದೇ ಇತ್ತೇನ ಸೆಲೆಬ್ರೇಷನ್ ಒಂದು ನಿಖಲ್ನೆ ಕೂಡ ಮಗ ಕೈಟ್ ಮಾತಂದ್ರೆ ನಿಖಲ್ ಭಯಂಕರ. ಸೊ ಮೇರ್ನ ಇನಿ ಬರ್ಡೇಗೆ ಅಂಚ ಬರ್ಡೇ ಸೆಲೆಬ್ರೇಷನ್ಗೆ ಪೂರ ಜೋಕುಲು ಪೂರ ಟೋಪಿ ಪಾಡೊಂದು ರೆಡಿ ಆತೀರು ಅಂಚನೆ ಒಂಜಿ ಕೇಕ್ ಉಂಡು ಫೈನಲಿ ನಮ್ಮ ಡಿ ಜೆ ದಕ್ಲು. ಅಲ್ಲ ಮೇರು ಉನಸ್ ಮಲ್ತೊಂದು ಏ ಮಕ್ಕಳು ಒಂದೇ ಏತು ತಿನ್ಪೀರಿ ಅಲ್ಲ ಸಲ ಅವಳು ರಮ್ಮು ಕೈ ಬಾಡೊಂದಿಲ್ಲ ಕೂಡ ದಾಲ ತಿಕ್ಕಿದ್ದೀನಿ. ಎಸ್ ಅಂಚನೆ ಅಲ್ಪ ತ್ರಿಷಾ ಪನ್ಪಿನ ಬಾಲೆದ ಬರ್ತ್ಡೇ ಉಂಡು ಒಂಚೂರು ಮಾತ ತಾಟಿ ಕೊಟ್ಟು ದಾರೆಗ್ ವಿಶ್ ಮಲ್ಪೊಲಿಯ. ನನ್ನ ಫ್ರೆಂಡ್ಸ್ ಪೂರ ದೊಂಬುದ ಚೈಲ್ಡ್ಹುಡ್ ಎಂಜ ಪೂರ ಅಂಚಿದ್ರಿ ಆಗಲಿ ಇರಗೊಂಜಿ ಮರ್ಯಾದೆ ಇಜ್ಜ ಅವು ತೂಪೆರಿ ತಿನ್ನ ಎಮೆ ಬಕಾಯಿ ಬಕಾಯಿ ಎಮೆ ಎಮೆ ಆಗಲಿ ಪೋಡಿಗೆ ಎಲ್ಲ ಟಿವಿ ನೈನ್ ಬರ್ತೀನಿ. ಸೌಂಡ್ ಆನ್ ಆತನೇನೋ ವಾಯ್ಸ್ ಕೇಳಿದ್ದೆ ಗೊತ್ತಿದ್ದಿ ಸುಖ. Very good, thank you so much everybody. ಅಲ್ಲ ಕರೆಂಟ್ ಬರ್ತದೆ ಅಂಜು ಜನರೇಟರ್ ಬಂದು ಬಂದು ಇಂಚ ವಾಯ್ಸ್ ಬರೋ ಚೇಂಜ್ ಆಡುತ್ತಾ ಅಲ್ಪ. Hello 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 okay, thank you thank you ತಿಕ್ಕ bro, thank you, bye, good night. ಎಂಚ ಪುಟ್ಟ ಪೋಯತಾ ಎಂಚ ಬಚ್ಚಿನ ನನಗ್ಲ ಬಾಯ್ ಏ ಪೋಪು ಅಲ್ಲ ಒಂದು ಬರ ಕುಡ್ಬೋಡು. ಓ ಅನ್ನೇರು ಎಟ್ಟು ಬರ್ಪುಂಡು ಮೂಲು ವಾಯ್ಸ್ ಬರ ಪೂತುಂಡು. ರಾತ್ರಿ ಜಿಪ್ಪರ್ ಇಚ್ಚಾರ ಬೇರೆ ನಮ್ಮ ಸೌಂಡ್ ದನಿ ಅಖಿಲೇರ್ ಅದೇ ಮುಲ್ಪ ಕಾಂಟ್ಯಾಕ್ಟ್ ಕಾಂಟ್ಯಾಕ್ಟ್ ಉಂಡು ಸೌಂಡ್ಸ್ ಲೈಟಿಂಗ್ಸ್ ಬೊಕ ಪೂರ ಈವೆಂಟ್ ಸರಿ ಉಂಡು ಉಂಡು. ಓಕೆ ನೋಟ್ ಮಾತ್ರದಲ್ಲಿ ಮೇರ ಸಿರ್ತಾಡಿ ಪೆರಾಡಿ. ಸೊ ಒಂದು ಫಂಕ್ಷನ್ ಮಲ್ದನೆ ಪೆರಿಂಜೆ ಕೊರ್ಲೊಟ್ಟುಡು. ಸೊ ಸೌಂಡ್ ತೋಲಿ ಸೌಂಡು ಲೈಟಿಂಗ್ ನಮ್ಮ ಡಿಜೆ ದಾಖಲೆ. Good night Gangadhara ಎಲ್ಲ ಜಪ್ಪಿ. ಹಾಂ ಬಾಯ್ ಬಾಯ್. ನಮ್ಮ ತಾರು ಒಳ್ಳೆ ಜತ್ತೀರ ಪಿಕಪ್ ಹೋಲ್ದಿದ್ದಾರೆ ನಿಕ್ಲ ಆಕಿಲ್ ಪಿಕಪ್ ದಿದ್ದನ. ಬಾಯ್ ಬಾಯ್. ಹಾಂ ಅಂದು ಬರ್ಪಾ ಬಾಯ್ ಬಾಯ್ ಬಾಯ್. ಗೀತ್ಬಿಲೆ ಗೀತ್ಬಿಲೆ ಬೇಗ ಬೇಗ ಲೋಡ್ ಆವಡು ನೀರು ಬರ್ಪುಜಾರ ಇರ್ಕುಲ್ಲಿ ಮೂಲ ಜೆಪ್ಪಿ ಅಲ್ಲಿ ವ್ಯವಸ್ಥೆ ಮತ್ತೆ ಎಡ್ಡೆ ಉಂಡು ಸೈಡ್ ಗಟ್ಟು ಉಂಡು. ಜೋಕ್ಲೆ bye tata bye, happy birthday once again. ದಿಪ್ಪೊಡು ಜಾಲಿ ಮಲ್ಪೊಡು ಎಂಜಾಯ್ ಮಲ್ಪೊಡು ಇನ್ನೆಂಕ್ಲ ದೊಂಡೆ ಪೋತುಂಡು ಚೂರು ಲೈಟ್ ಉಂಡು ಮುಂಚೆ ಬಲ್ಲಿ ಪೋತುಂಡು ದಾದಾ ಅಂడి ದಂಡೆ ದಂಡೆ ಪೋತು ಎಂಚ ಗಂಟದಲ್ಲಿ ಗಿಜಿ ಗಿಜಿ ಆಗಿದೆ ಗಿಜಿ ಆತನ ಎಲ್ಲ ಸರಿ ಮಲ್ತ ನೋಡು. ಸೊ ಎನ್ನ ವಾಯ್ಸ್ ಚೇಂಜ್ ಆತನದ ಎಬಿ ಸರ್ ಇಜ್ಜ ವಾಯ್ಸ್ ಸರ್ ಇಜ್ಜ ಗೊತ್ತ ಒಂದು ಇಜ್ಜಿ ನಿಕ್ಲೆ ಗೊತ್ತ ಒಂದು ವಾಯ್ಸ್ ಚೇಂಜ್ ಆತನ ಸುರ್ಪ ಚೇಂಜ್ ಆತನ ಸುರ್ಪ ಅಲಕ ಚೇಂಜ್ ಆತನ ಅಂತ ನಲ್ತ ದಾದ ಬಣ್ಣ ಪಾಂತೆಗೆ ರಜೆ ಇಜ್ಜಿ ಅಂಚ ಪಾಂತೆ ಡ್ಯೂಟಿ ಡೇ ಉಂಡು ಪೂರ ಬರೋದೇನು ಈ ರೆಂಚಿನಿ ಪೊಣ್ಣು ಲೆಕ್ಕ ಬಾತಿರ್ನು ಸರಿ ಬಾತಿರ್. ಹಲೋ ಎಷ್ಟು ಜನಕ್ಕೆ ವಾಯ್ಸ್ ಬರ. ಹಲೋ ಓಕೆ ಐಡಿಯಾಗ ವೀಡಿಯೋ ಎಂಡ್ ಮಲ್ತಂದಿಲ್ಲ. ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಪೂರ ಮಲ್ಪಿ. ಬಾಯ್ ಬಾಯ್. ಎಂಕ್ ಇಲ್ಲ ಪೋದಿತ್ತೆ ಜೆಪ್ಪು ಮನ್ಪದೆ. So tata bye bye.